ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಕುಲು ಓಲುಲ್ಲ ಗೆಸ್ ಮನ್ಪ್ಲೆ ಬೆದ್ರದಕ್ಲೆ ಗೊತ್ತಿಪ್ಪು ಎಂಕುಲು 1000 ಕಂಬದ ಬಸ್ಸದಿಗೆ ಬೈದ ಬೆದ್ರದ ಅದೇ ಒಂದು ಬೊಕ್ಕ ಎಂಕಲ್ಲ ಮಿನಿ ಪಿಕ್ನಿಕ್ ಎನ್ನ ಅಮ್ಮನ ಅಮೋಘನ ಏನ ಪಂಡ ಮುಲ್ಪಾರ್ದ ಬೊಕ್ಕ ಕಡಲೆಕೆರೆಗೆ ಪೋಪಿನಿಂದುಂಡು ಪಾರ್ಕ್ ಅಂಚ ಪೋಯ್ ಬಸದಿ ಉಲಾಪಿ ಫ್ರೆಂಡ್ಸ್. ಮೂಲೆ ಎಂಟ್ರೆನ್ಸ್ ತುಲೆ 1000 ಕಂಬದ ಬಸದಿಂದು ಒಂದು ಪಿದ ಹಿಡ್ದು ಇಂಚ ಉಂಡು. ನಾನಿತ ಉಲಾಯಿ ಪೋಪಿನಿ. ತುಲಿ ಗರ್ಭಗುಡಿ ಅವಲುಂಡು. ಫ್ರೆಂಡ್ಸ್, ನಮಕ್ ಇಡೆ ಮುಟ ಮಾತ್ರ ಎಂಟರ್ ಆದ್ರೆ ಆಯ್ತಾ. ಉಲಾಯಿ ಪೋರೆಜ್ಜಿ ಇಡೆಗರೆ ಉಲಾಯಿ ಗರ್ಭಗುಡಿ ಉಂಡು. ಆ ಮೊಗ್ಗು ಲೆಕ್ಕ ಮಂತೊಂದಲ್ಲಿ ಫ್ರೆಂಡ್ಸ್. ಒಂದು ಇದ ಪಾರ್ಟ್ ಮೊಗೌಲ್ ಕೌಂಟ್ ಮಲ್ತು ಒಂದು ಪೋಂದುಲ್ಲೆ 1000 ಕಂಬದ ಎಂಚ 1000 ಕಂಬ ಉಂಡು ಕೌಂಟ್ ಮಲ್ಪೊಡಂದು ಇಚ್ಚಿ ಅಂಡರ್ ಕ್ಯೂರಿಯಾಸಿಟಿ. ಫ್ರೆಂಡ್ಸ್, ಎಂಕುಲು ಕಡ್ಲಕೆರೆಗೆ ಬತ್ತಾ ತುಲಿ ನಿಂತು ಹಾಯ್ ಬನ್ನಿ. ಹಾಯ್. ಅದೇ ಒಂದೇ ಪಾರ್ಕ್ ಅಲ್ಪ ಪುರ ಆಕ್ಟಿವಿಟೀಸ್ ಉಂಡು. ಮೂಲೊಂಜಿ ಆಕ್ಟಿವಿಟೀಸ್ ಉಂಡು. ಮೂಲ ಪೂರಾ ಆಕ್ಟಿವಿಟೀಸ್ ತುಲೆ ಈಗ ತುಂಡು. ಫ್ರೆಂಡ್ಸ್, ಎಂಗುಲೊಂಜಿ ಜೋಕಾಲಿ ಗುಲ್ದ ಅಲ್ಲಿ ಆಕ್ಟಿವಿಟೀಸ್ ಪೂರ ಉಂಡು. ये सामुतुले सो कड़े जोकाली हिडको बंदिरली. अम्मला मोगुलगो बंदिरलेर वर्षोकुडु. ಅಲೆ ಎಂದು ಜಾರು ಬಂಡಿ ಅಮೋಗ್ರೆ ಅಲ್ಲೈತ ಮಿತ್ ಪೋಂದುಲ್ಲ ನೆತ್ತ ಇಂಚಿಡ್ ಪೋದ ಅಂಚಿಡ್ ಬರ್ರೆ ಇಂದೇ ಇಟ್ಟು ಪೂರ ಬಾರಿ ಹುಷಾರ್ ತುಲೆ ಪೋಪಿನ್. ಅಮ್ಮ ಚಪ್ಪಲ್ ಬಾರ್ ಜನ ದಿಯನ್ ಮೆಲ್ಲ ಅಲ್ಪ ಡೌನು.
ಜಾಗ್ರತೆ ಬರೋಡು ಕಾತಾತ್ತಂಡ ತಿರ್ತೆ ಸಿಂಹ ಗುಹೆಯಿಂದ ಹೊರಗೆ ಬರ್ತಾ ಉಂಟು. ಅಲ್ಲೇ ಒಂದು ಇಂಚಿ ಸೈಡ್ ಪಾರ್ಕ್ ಅವು ಅಂಚಿ ಸೈಡ್ ಅಲ್ಲೇ ಒಂದು ಅಂಚಿ ಸೈಡ್ ಬೋಟಿಂಗ್ ಪೋಪಿನ ಪ್ಲೇಸ್ ಅಲ್ಲೇ ನೆಟ್ಟೆಲ್ಲ ಪಾರ್ಕ್ ಉಂಡು ವೆರೈಟೀಸ್ ಆಫ್ ಟ್ರೀಸ್ ಪ್ಲಾಂಟ್ಸ್ ಪೂರ ಉಂಡು ನೆಟ್ ನಾವು ಟಿಕೆಟ್ ಕೌಂಟರ್ ತೋಜೊಂದು ಪುನಃ ಅಲ್ಪ ಮಲ್ಲಾಕ್ಲೆಗ್ 15 ಜೋಕ್ಲೆಗ್ 5 years ಬೊಕ್ಕದ ಜೋಕ್ಲೆಗ್ 10 rupees. I love ಕಡಲ್ಕೆರೆ ಬೋಟಿಂಗ್ ಅಡ್ವೆಂಚರ್ಸ್ ಮೂಡ್ಬಿದ್ರೆ ಅಲೈ ಕೆರೆ ಉಂದೆ ಕಡಲ ಕೆರೆ ಕೆರೆ ಅಲ್ಲ ಬೋಟಿಂಗ್ ಮಂತ ಒಂದಿರಲಿರಲು ಅಲ್ಲಿ ಬೋಟಿಂಗ್ ಒಂದೇ ಬೋಟಿಂಗ್ ನಿಖುಲ್ ಇಡ ಬೈದಾರಂಡ ಕಮೆಂಟ್ ಮನ್ಪೊಡ್ಗೆ ಅಮ್ಮಗ್ ಪನ್ಪಿನ್ ಎಸ್ ಅಂದ ಅಮ್ಮ ಅದ ಚಳಿ ಆಪಣ ಪುದೆ ತೊಂದರ್ಬೇಕ ಅಲೆ ಬಿಡ್ತೇರಿಗೆ ಅಲೆ ಒಂದು ಬೆದ್ರದ ಕೋಟಿ ಚೆನ್ನಯ್ಯ ಕಂಬುಳದ ಕರೆ ಅದೇ ಒಂದು ಸ್ಟೇಡಿಯಂ ಕುಲ್ದು ತೂಪಿನ ಕೋಟಿ ಚೆನ್ನಯ್ಯ ಬರುತ್ತೆ ತೋರಿ ಅದ ದೂರ ಐತೆ ಏರುಗಿಡ ಪುನಃ ಅಲ್ಲೇ ಏರುಗಿಡ ಪರ ಬಲ್ಪುನ ಎಲ್ಲಂಜಿ ಮಿನಿ ಬಲ್ತಂಡ ಏರು ತಾಡ್ತಿತ್ತು ಬಾಡು ಎಲ್ಲಂಜಿ ಜನವರಿ ಮುಲ್ತ ಕಂಬಳ ಐ ಗೆಸ್ ಜನವರಿ ಆದಿಪ್ಪಡು ಬಾರಿ ಗೌಜಿದ ಕಂಬಳ ಉಂಡು ನಿಕುಲ್ಪುರ ಬಲೆ ಎಂಕುಲ್ಲ ಬರ್ಪ ತುಲ ಹಾಯ್ ಬನ್ ಬಾಯ್ ಬನ್ನಿ ಬಾಯ್ ಹಾಯ್ ಬನ್ ಬನ್ನಿ ಬಾಯ್ ಬನ್ನಿ ಫ್ರೆಂಡ್ಸ್ ಒಂದು ತುಲೆ ಒಂದು ಹಬ್ಬಕ್ಕನ ಪ್ರತಿಮೆ ವೀರರಾಣಿ ಹಬ್ಬಕ್ಕ ನಮನ ಭಾರತದ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಕೆಚ್ಚಿದೆಯ ಹೋರಾಟಗಾರ್ತಿ ಬ್ರಿಟಿಷರನ ವಿರುದ್ಧ ಹೋರಾಡಿನ ಹಬ್ಬಕ್ಕ ನಮನ ಮೂಲತಃ ಮೂಡಬಿದ್ರೆದಾರ್ ಅಂಚ ಮೂಡು ಪ್ರತಿಮೆ ಮಲ್ದಿರೇನ ಫ್ರೆಂಡ್ಸ್ ಎಂಗುಲಿ ಇಲ್ಲ ಬತ್ತ ಬಾರಿ ಖುಷಿ ಅಂಡ್ ತಿರ್ಗದು ಪೂರ ಆದ ಒಂಜಿ ಜಾಲಿ ಮಲ್ತದು ಬತ್ತೀನಿ ಅಮ್ಮಗುಗ್ಲ ಖುಷಿ ಅಂಡಿಗೆ ಅಂಚನೆ ಇಂಕಲ್ಲ ಮಮ್ಮಿಗ್ಲ ಖುಷಿ ಅಂಡಿಗೆ ಮಮ್ಮಿಗೆ ಏರ್ಬೇಕಲ್ಲ ತಂದ ಪೇರು ಜೋಕುಲ್ಲೇ ತಂದು ಬೋಡು ಅದೇ ಅಂಚ ಅದು ಲೇ ತಂದು ಪೋಯಿನಿ ಎಲ್ಲಿ ಅಪ್ಪನಾಗ ಅಮ್ಮನಾಕಲ್ ನಮ್ಮನ್ನೇ ತಂದು ಹೋಗ್ತೇರು ಇದು ತುಲಿ ಯಾನೆಯನ್ನ ಮಗನ್ನೇ ತಂದು ಹೋಗ್ತೈತೆ ಅಂಚೆನೆ ನಮ್ಮ ಮಲ್ಲ ಇಬ್ಬಕ್ಕ ನಮ್ಮನ ಅಮ್ಮನಾಕ್ಲೆ ಎಲ್ಲ ತಂದು ಬೋಡು ನಮ್ಮ ಅಂಚ ಪಪ್ಪ ಹೆಂಗ ಪಪ್ಪ ಇಜ್ಜಿ ಪಪ್ಪ ಎತ್ತಿನಾಕಲು ಪಪ್ಪನಾಕ್ಲೇನು ಪಪ್ಪನು ಅಮ್ಮನು ಅಂಚಲೇ ತಂದು ಬೋಡು ಅಂಚ ಅಮ್ಮ ಖುಷಿ ಅಂಡಿಗೇನಿ ಅಂಚ ಬೊಕ್ಕ ಏನ ಪಂಡ ಹಾತೆ ಇನ್ನಿತ ವ್ಲಾಗ್ ನಿಕ್ಲೆಗ್ ಇಂಥ ವ್ಲಾಗ್ ಇಷ್ಟ ಆದಿತ್ತನ ನಾಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಹೊಸತೆ ಎಲ್ಲ ವಿಡಿಯೋ ತೊಗೊಂಡಿತ್ತಾರ ನಾಂಡ ದಯ ಮಲ್ತದ ಸಬ್ಸ್ಕ್ರೈಬ್ ಮಲ್ತಾರ ನಾಂಡ ನೆಕ್ಸ್ಟ್ ಟೈಮ್ ವ್ಲಾಗ್ ಪಾಡಿ ಅಂಡ ನಿಕ್ಲೆಗ್ ಅಲ್ಪ ನೋಟಿಫಿಕೇಶನ್ ಬರ್ಕೊಂಡು ಅಂಚದ ಹತ್ರ ಅದಕ್ಕೋಸ್ಕರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಕ್ಲ ಸಪೋರ್ಟ್ ಮಲ್ಪಲೆ ಇಂಕ ಅಂಚೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಅಂಚ ಓಕೆ ನೆಕ್ಸ್ಟ್ ದ ವ್ಲಾಗ್ ತಿಕ್ಕಗ ಬಾಯ್.